ಮೆಸೇಜ್ ಬರ್ಪುಂಡ ಇಜ್ಜ ಬರ್ಪುಂಡ ಇಜ್ಜ ಲೈಕ್ ಡನ್. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ఈరు చెప్పులు పొక్కడే లైవ్గు బతుకుదు బాయ్. నిద్ర వరపు శోభ మధ్యాహ్న చెత్తున లాయకవ్యాన్ ఒక రాత్రి చెప్పరిజ్జాన్ ಐಕ್ ನಿದ್ರೆ ಬರ್ಪುನೇ ಕತ್ತ ನಿಗಳ ಪಾತರ ಬರ್ಪುನೇ. ಓ ಇದು ಶನಿವಾರ ಆತ ನಿಕ್ ಮಧ್ಯಾಹ್ನ ಮುಟ್ಟದ ಹೆಂಗ್ ಕಂಚಿನಿಯ ಲೈವ್ ಬತ್ತಿ ಕೂಡ್ಲೆ ಉಂಡತ ಬಾಯಿಂಗ ಉಂಡು ಕರ್ಮ ಪಾತೆರೆ ನನ್ನ ಐಕ ಅಂದದ ಪಾತೆರೆ ಜನ ಇತ್ತನ ಭಯಂಗವಜಿ ಶೋಭ ಈ ಪಾತೆರೆ ಭಯಂಗವಜಿ ಒಂತೆ ಬರ್ತು ಮಿಷನ್ ಹಾಕಿ ಅವು ಕೋಡ ತೋಚ್ಪಾಯ್ತು ಹಂಗೆ ಅವೇನಂಚು ಸೈಡ್ ಬಿಟ್ಪಾದ ಸೈಡ್ ಮಿಷನ್ ಹಾಕಿ ಅಂಚ ಅವಂಚೆ ನಿಂಡು ಇನ್ನಿಯ ನಾಟಕ ಎಲ್ಲ ಎಲ್ಲ ಇನಿದು ಅದನ್ನ ಪ್ರೋಗ್ರಾಮ್ ಉಂಡಿಗೆ ಗೊತ್ತಿಜ್ಜಿ ಇಂಕ ಕವಿತರ ಕೇಂಡ ಇಜ್ಜಿ ಬಂಡಾಲು ಎಲ್ಲಂಜಿ ಬಂಡಾಲು ಎಲ್ಲ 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 ನಾಟಕ ಪೊರಿಪು ದಪ್ಪೆ ಜಲದ್ದು ತಲ್ಲದು ಎಂಕಲ್ಲ ಅವಳೆ ಫ್ಲಾಟ್ ತಿರ್ತೆ ಈ ಮೇಟು ಅಂತ ನಾಮೆ ಇಂಚು ಫ್ಲಾಟ್ ಆಂಡ ಅನ್ನತ್ತೆ ಈ ಮೇಟ್ ತಿರ್ತಾರೆ ಗ್ರೌಂಡ್ ಉಂಡು ಎಂಗ್ಲ ಫ್ಲಾಟ್ ದಿ ಮೇಟು ಎಂಗ್ಲೆ ಮೂಲು ಅಂತ ನಾ ಶೋಕು ತೋಜುನವರು ಅಣ್ಣ ಅಡ್ಡ ಕುಂಟು ಬಾಡ್ದೇರು ಕಪ್ಪದ ಕುಂಟು ಬಾ ಅಂಚ ಅಡ್ಡ ಬಾಡ್ನ ತೋಜಿ ಜನ ಹೆಂಗೆ ಫುಲ್ಲು ತೋಜುನ ಹೆಂಗೆ ಅಡೆ ಪೂದು ಕುಲ್ ತೂಡು ಬಣ್ಣದಿಜ್ಜಿ ಹಿಂಗೆ ಮೂಲೆ ಕುಲ್ಲದು ಅಂಚ ಒಳ್ಳೆ ಚೇಚಿ ಪೋಡು ಶೋಭಾ ಪೋಡುಂಚು ಬುಧವಾರ ನಾಟಕದ ಲೈವ್ ಬತ್ತಂತ ತೊಂದರೆ ಜಯ ಶೋಭಾ ಲೈವ್ ತೋರಿಸ್ಬೇಡ ನಾಟಕನ ನಾಟಕ ಲೈವ್ ಮಂತ ತೊಂದರೆ ಇಜ್ಜ ಕಾಪಿರೈಟ್ ಬುರುಂಡ ತಜಪೋಲಿಯಾ ನಿಕ್ ತಜಪವೇನ್ ಲೈವ್ ತೋರಿಸ್ಪವೆ ನಾಲ್ಕು ಜನ ಬೈದಿರ ಲೈಕ್ ಒಂಜಿ ಲೈಕ್ ಹೊರದು ಬೈದಿ ಏರದು ಗೊತ್ತು
ಆಟಿಯ ಗೊರ್ಪುನು ಶೋಭನ ಗೊರ್ಪುನು ಆಟ ఆండల్ మెసేజ్ అంపుజే శోభన ఆట కొరుపును గడ్డదులే ఆ మోడದಿಂದ జరిగి చూసుకో ವಿಂತ ವಿಂತ ಮಾತಾಡಿ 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 ठीक आहे मस्त इंक मेसेज ಬರ್ಪುಜಾ ದಾದನ ಗೊತ್ತಾ ಒಂದು ಜೊತೆ ಇಂಕ್ ಶೋಭ ಆಯಕ್ಕ ಎಂಚೊಲ್ಲರು ಏನ್ ಸೌಖ್ಯ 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 ಏನ್ ಚೊಲ್ಲ ದಿವ್ಯಾ ಹಾಯ್ ದಿವ್ಯಾ 2 ಜನ ಆಂಡಿಯ ಮಂತ್ ಕೊರಿಯ ನಿಜಗೆ 2 ಜನ ಮಂತ್ ಕೊರಿಯ ನೆಕ್ಸ್ಟ್ ಪನ್ಪನವ ಫೈನ್ ಅಕ್ಕ ಥ್ಯಾಂಕ್ ಯು ಮನಸ್ಪುರ ಅಂಡ ದಿವ್ಯಾ ಲೈಕ್ ಕೊರ್ದೆ ಶ್ರಾವ್ಯ ಲೈಕ್ ಕೊರ್ಲಾ ಅಂದದೆ ಸತ್ಯದೆ ಲೈಕ್ ಕೊರ್ದಿವ್ಯಾ ಹಾ ಇರಿನ ದಾದಿ ಕಜಿಪು ಇರಿನ ಕಜಿ ಹೆಂಗ್ ಕಜ್ಜಿಪ ಕೋಡೆ ದಾಲ್ ಮಂತಿತ್ತನ ಅಂಚ ಇನಿ ದಾಲ್ ಇತ್ತದು ತೆತ್ತಿ ಮಂತೆ ತೆತ್ತಿ ತೆತ್ತಿ ಬುರ್ಜಿ ಮಂತೆ ಶ್ರಾವ್ಯ ಒಂಜಿ ಲೈಕ್ ಕೊರ್ಲ ದಾದ ಗೊತ್ತುಂಡ ಆಂಡಿಯ ನಿಜ ಬುಧವಾರ ಮಂಗಳವಾರ ನಾಗ ತಿಕ್ಕೊಂಡಿಗೆ ಯಾನ್ ಲಂಚಿನ ಎಣ್ಣೆ ದಾಲ್ ಸಾರ್ ಎನ್ನ ಫೇವ್ರೆಟ್ ಬಾ ಎಂಕ್ ಫೇವ್ರೆಟ್ ಇತ್ತಂಡು ಆಂಡ ಯಾನ್ ಆಸ್ಪತ್ರೆ ಪೋಯ್ಬೇಕ ದಿನೋಲ ಎಂಕ್ ದಾಲ್ ಸಾರ್ ಕೊರ್ದು ಇಂಕ ಸಾರ್ ಇಷ್ಟ ನಿಜ ಅನ್ಲಕ ಮಂತೀರು ಈ ಆಸ್ಪತ್ರೆ ತಗೊಂಡು ಏ ಪತ್ರ ತಗೋಸಲ್ಲ ಐತೆ ಕಕ್ಕೆದ ಎನ್ನಗನಿ ಥ್ಯಾಂಕ್ ಯು ಎಂಕ್ ಸಾಕಾತದೆ ಇಂಕ್ ದಾಲ್ಲ ಬುರ್ಜಿ ಇಂಕ್ ಇಷ್ಟ ನಿಜ್ಜಿ ಲೈಕ್ ಕೊರಿಯೇ ರೈನ್ ಹಿಯರ್ ಅಂದ ಮೂಲ್ ಬರ್ಸ ಇಜ್ಜಿ ಎಂಚಿನ ಒಂಜಿ 10 ಗಂಟೆ ಆನಾಗ ಒಂಚೂರು ಬರ್ಸ ಬತ್ತನ ಶೋಭಾ ಬತ್ತನು ಅಂತ ಬೊಕ್ಕ ಇಜ್ಜಿ ಬೋರ ಒಂದಿತ್ತು ಶೋಭಾ ದಾದ ಮಂತೆ ಕುಲೋಂಡ ಕಣ್ಣು ಕೂರ್ಂಡ ಒಂಜಿ ಮೂಜಿ ರೀಲ್ಸ್ ಮಂತೆ ಅವೇನು ನಾನು ಟೈಮ್ ಸೆಟ್ ಮಂತ್ ಪಾಡೋಡು ಪಾಡ್ದು ಬಿಡು ಯಾನು ಕಾಂಡೆ ಕೊಂಚಿ ಪಾಡ್ದೀನಿ ಒಂಜಿ ಸಾರ ಚಿಲ್ಲ ದಾಂಡವು ಮುಲ್ಪ ಜೋರು ಬರ್ಸಕ ಇತ್ತೆ ಚೂರು ಕಮ್ಮಿ ಆಯ್ತು ಅಂದ ಕರೆಂಟ್ ಪೋಂಡು ಇತ್ತಂಡು ಒಂದ 3 ಬರ್ಸ ಇಜ್ಜಿ ಇತ್ತೆ ದೊಮ್ಮುಂಡು ಇತ್ತದಾಲ ಬರ್ಸ ಇಜ್ಜಿ ಆತು ನಮಕ್ ಮೂಲ ಕರೆಂಟ್ ಎಂಕ್ಲೆ 24 hours ಕರೆಂಟ್ ಅದ ಎಟ್ಟೆ ಉಂಡು ಇನ್ವರ್ಟರ್ ಮಲ್ಲ ಈ ಪೊಂಜು ಮೆಸೇಜ್ ಓದುನಗ ಪುಲ್ಯ ಆಪುಂಡು ಮೆಸೇಜ್ ಓದುನ ಪುಲ್ಯ ಆತು ನಿನ್ನ ಮೆಸೇಜ್ ಬರ್ಪಿ ಇತ್ತೆ ಇಂಕ್
ಅವ ಅಂಚೆನೆ ಶೋಭಾ ಒಂತ ಲೇಟ್ ಆದ್ ಬರ್ಪಿನಿ ಮೆಸೇಜ್ ಲೇಟ್ ಆದ್ ಬರ್ಪಿನಿ. ಈ ವಾರ ಬಲ್ಲ ನಿಕ್ಕೆ ಅಂತ ಜಪ ಲೈವ್ ಮನ್ಪದಾಗ ಏತ್ ಬೇಗ ಲೇಟ್ ಬರ್ಪುಣ ಬೇಗ ಬರ್ಪುಣ ಅಂದು ಹಿಂಗೆ ಮೆಸೇಜ್ ಬರ್ಪುಂಡ ಇಜ್ಜ ಅಂದ್ ಗೊತ್ತು ಜಿಯ ಆಲ್ ಕೊರ್ರಲ್ಲ ಅಂಚೆನೆ ಅಕ್ಕ ಇದು ಯೂಸ್ ಮಲ್ಪುನ ಫೋನ್ ಓ ಆ್ಯಂಡ್ ಕೆಮರಾ ಉಂಡೆ ಎರಡ ಒಂದು ಎನ್ನಂದು ರೆಡ್ಮಿ ಮೊಬೈಲ್ ಬೊಕ್ಕ ಕೆಮರಾ ಅಂದೆಟ್ಟೆ ನಾನು ಮೊಬೈಲ್ದ ಕ್ಯಾಮರಾಡೆ ವ್ಲಾಗ್ ಮನ್ಪುನು ಬೊಕ್ಕ ರೀಲ್ಸ್ ಮನ್ಪುನು ನೆಟ್ಟೆ ದಾಯ ಕ್ಲೀನ್ ಉಂಡ ಮೊಬೈಲ್ ಒಂದು ಹ್ಯಾಂಗ್ ಆಪುಂಡ ಆತೆ ಕೆಮರಾ ಇಜ್ಜಿ ಒಂದೇಟೆ ಆಂಡ ಇಂಚ ಒಂಚೂರು ಮಮ್ಮರ ಶೇಕ್ ಆಪುಂಡು ಶೇಕ್ ಆಯಿರವೆ ಅಲ್ಲಿ ನಮ್ಮ ಇತ್ತಿಲಕನೆ ಪೋಡು ಶೇಕ್ ಆಂಡ ಖಾಲಿ ಈತ್ ಪಂದೊಡಾತೆ ಫುಲ್ಲು ಶೇಕ್ ಆಯಿರವೆ ಅಲ್ಲಿ ಪಂಡ ಕೆಮ್ಮರಡು ಇದು ಮಲ್ಪೋರ ದಾನೆ ಪನ್ನೊಂದು ಎಣ್ಣಿನಿ ಒಕ್ಕೊಂಜಿ ಫೋನ್ಡು ಲೋಗ್ ಎಂಚ ಮಲ್ಪೇರು ಅವು ಎಡಿಟ್ ಪೂರ ಮಲ್ಪೋಡತೆ ಸ್ಟಕ್ ಆಪುಜ ಇಜ್ಜಿ ಆಪುಜಿ ದಾದ ಗೊತ್ತುಂಡ ಇಂಕುಲು ಫೋನ್ ಇಂಚ ಇತ್ತಂಡ ಸ್ಟ್ರೈಟ್ ಇಂಚ ಬತ್ತಂಡ ನಮಕ್ ಶಾರ್ಟ್ ವೀಡಿಯೋ ಮನ್ಪುದು ದಾಯಪಂಡ ನಾನು ಯೂಟ್ಯೂಬ್ಡೆ ಹೋದು ಶಾರ್ಟ್ ವೀಡಿಯೋ ಮನ್ಪುನ ಅಪ್ಪಗನೆ ಹಿಡ್ದೆತ್ತದು ಅಪ್ಲೋಡ್ ಮನ್ಪೆ ನಮ್ಮ ವ್ಲಾಗ್ ಮನ್ಪುನ ಇಂಚ ಅಡ್ಡ ಬತ್ತೋಡು ಇಂಚ ಅಡ್ಡ ಬತ್ತ ಓಕೆನಾ ಇಂಚ ಅಡ್ಡ ಅಡ್ಡ ಬತ್ತ ಅವು ಏತು ಒಂದು 35 ನಿಮಿಷ ಅರ್ಧ ಗಂಟೆದ ವ್ಲಾಗ್ ನೆಟ್ಟೆ ಕೆಮರಾ ಅಂದರೆ ಕೆಮರಾ ಬ್ಯಾತ ಎಂಡೆಜ್ಜಿ ಆ ನೆಟ್ಟೆ ಬ್ಲಾಗ್ ಮನ್ಪುನು ನೆಟ್ಟೆ ಎಡಿಟ್ ಮನ್ಪುನು ಪೂರ ಎಡಿಟ್ ಮನ್ಪುನು ಯಾನ ಒಂದು ಇನ್ಶಾರ್ಟ್ ಮನ್ಪುನು ಅಡ್ಡಗ್ ಬೈ ಅಜ್ಜಿ ದಾರಿ ಕೈದೀನ ನಿನ್ನ ಅಡ್ಡಗ್ ಬೈ ಬಂದೆ ಎಂಡ ಬೇತೆ ಮೊಬೈಲ್ ಇಜ್ಜಿ ತೂವಡೆ ಒಂದು ಎತ್ತರಡು ಉಲ್ಲ ಒಂಜಿ ಮೊಬೈಲ್ ಕ್ಯಾಮರಾ ವೀಡಿಯೋ ಮನ್ಪೇರು ಒಂಜಿ ಬೇತೇನೆ ಮನ್ಪೋಡು ಬಂಡದು ತೂವೋಡು ಇತ್ತಿಡ ಪಾತಿಜ್ಜಿಡ ಇದ್ರ ಶೋಭಾ ಹೆಂಗೆ ಗೊತ್ತಿಜ್ಜಿ ಇಂದಕ್ಕ ಜೆತ್ತ ನೀಯೇ ಲಕ್ಕ ಅವಡವೆ ನಾನು ಫೋನ್ ಮಾಡ್ತಿದ್ದೆ ಕ್ಯಾಮರಾ ದೆಪ್ಪುಲೆ ಆವು ನಿನ್ನ ಕನ್ನಡ ಉಂಡಾ ಕೊರೆ ಇಂಕ್ ಎಷ್ಟು ಕನ್ನಡ ಉಂಡಾ ಕೊರು ಫೋನ್ಗು ದಾಲ ಸ್ಟ್ಯಾಂಡ್ ಉಂಡೆ ಪಂಡ ನಮ್ಮ ಎದ್ದೆಲ ಫೋನ್ ಪತ್ತೊಂದು ಮಲ್ಪರೆ ಆಪುಜತೆ ಐಕಿಕೇನಿ ಇನ್ನ ರೆಡ್ಮಿ ಮಾಡೆಲ್ 5G ರೆಡ್ಮಿ 5G ಬಕಂದಕ್ಕೆ ಸ್ಟ್ಯಾಂಡ್ ಉಂಡು ಮೊಬೈಲಿನ ಅವು ಯಾನ್ ಆನ್ಲೈನ್ ಮೀಶೋಡ್ ಕನಪದ ಯಾನಿತ್ತ ಓಲ ಬ್ಲಾಗ್ ಮನ್ಪೊಡಂಡ ಒಂಜಿ ಬರಿಕ್ ದೀದು ಯಾನು ಬ್ಲಾಗ್ ಮನ್ಪೊಡು ಅಂಚ ಬ್ಲಾಗ್ ಮನ್ಪರ ನಾವು ಕನಪದ ಟ್ರೈಪೋರ್ಟ್ ಅದು ಉಂಡದ ಅವೇನು ಕನಪದ ಕೊರೋಡ ನಾಲ್ಕ ದೀಲೆ ಕೊರ್ಪೆ ಅಂಚ ಬರ್ಚಿ ಕಾಸಿಗೆ ಬರ್ಚಿ ಧರ್ಮ ಕೊರ್ಬಡ ಕೊರಿ ಅಂದೇತನ 4 ಲಕ್ಷ ಗಿಜ್ಜಿ ನಿನ್ನ ಕಣ್ಣಂಡ ಪೊಸದ್ ದೆಪ್ಪರ ಬನ್ನ ವೀಲ್ ಕೊರ್ರೆ ದಾಯಗಾತು ಅಂದಿ ಶೋಭ ಇಜ್ಜ
ಆರ್ಡ ಪುಸ್ತಕ ಪೆರವೆನ್ ಎನ್ನ 5G ಸೆಟ್ ಬಕ ರೆಡ್ಮಿ 12 ಇತ್ತೆ ಮಾತೆಲ್ಲ ಯೂಟ್ಯೂಬ್ ಮನ್ಪುನಕುಲು ಅವಡು ಪ್ರತಿ ಒಂಜಿ ಮನ್ಪುನ ಅಂಡಗ ಮೊಬೈಲ್ ಡೆ ಅಡ್ಡ ಬತ್ವೇರು ಉದ್ದ ಬತ್ವೇರು ವ್ಲಾಗ್ ವೀಡಿಯೋ ಫುಲ್ ನೆಟ್ಟೆ ರೆಡ್ ವೆನ್ ಕ್ಯಾಮರಾ ಟು ಸ್ಟುಡಿಯೋ ಕ್ಯಾಮ್ ಒಂಜಿ ಫಂಕ್ಷನ್ ಕ್ಯಾಮು ಕಾಸ್ಟ್ಲಿದ ಅಂದ ಮಸ್ತ್ ಜನ ವ್ಲಾಗ್ ಮಲ್ಪುನಕುಲು ಸಪ್ರೇಟ್ ಕ್ಯಾಮರಾದಿದು ಮಲ್ಪೇರು ಐಕ್ ಕೇನು ಅವು ಬೇತೇನೆ ಒಂಜಿ ಗೋಪುರ ತಿಕ್ಕುಡು ಐಕ್ ಏತು ರೇಟ್ ಜಾಸ್ತಿ 4,000 ಅಂದ ಅದನ್ನುಂಡು ಐಕ್ ಗೋಪುರ ಪಂಡ ಅವು ನಮಕ್ ಯಾನ ಅವು ಯಾನ್ ದಿದು ಪುಂಡ ಯಾನ್ ಅಂಚಿ ಪೋಂಡ ಅಂಚಿಗ್ಲ ತಿರ್ಗುಂಡು ಇಂಚಿ ಬತ್ತನ ಇಂಚಿಗ್ಲ ತಿರ್ಗುಂಡು ಯಾ ಮಿತ್ತು ಪಂಡ ಮಿತ್ತು ತೂಪುಂಡು ತಿರ್ತು ಬತ್ತನ ತಿರ್ತು ತೂಪುಂಡು ಕ್ಯಾಮರಾನೇ ಅಂಚಿ ಇಂಚಿ ಶೇಕಾಪುನ ಒಂಜಿ ಈತೆ ಮಲ್ಲ ಕ್ಯಾಮರಾ ಅವು ಗೋಪುರ ಅವು ತಿಕ್ಕೊಂಡು ಅವು ರೇಟ್ ಉಂಡು ಐತೆ 4,000 ಮುಟ್ಟುಂಡು ಅವು ಎಡ್ಡ ಐತನ ಶೋಭಣ ಮತ್ತಪ್ಪುಡವು ಎನ್ನ ವ್ಲಾಗ್ ವೀಡಿಯೋ ರೀಲ್ಸ್ ಲೈವ್ ಪೂರ ಮೊಬೈಲ್ ಡಿ ಅಂಚ ಲ್ಯಾಪ್ಟಾಪ್ ಉಂಡು ಹೆಂಗೆ ಯೂಸ್ ಮನ್ಪೆರ ಗೊತ್ತಿಜ್ಜಿ ಯಾನ್ ತೂವೊಡು ನಾನು ಈ ಮನ್ಪೋನ ವೀಡಿಯೋ ಮನ್ಪೋನ ವ್ಲಾಗ್ ಸ್ಟಾರ್ಟ್ ಮನ್ಪೋನ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮನ್ಪೋನ ಮನ್ಪು ಸಪೋರ್ಟ್ ಮನ್ಪೋ ಇಂಕೊಂಡು ಪೂರ ಸಪೋರ್ಟ್ ಮನ್ಪ ಇದವು ದೆತ್ತೊಲ್ ಲೆಕ್ಕ ಅವು ಕ್ಲೀನ್ ಬರ್ಪುಂಡು ಬುಕ್ಕ ವೀಡಿಯೋ ಕ್ಲಾರಿಟಿ ವೀಡಿಯೋ ಕ್ಲಾರಿಟಿ ಮಾತ್ರ ಬರ್ಪುಂಡು ಇತ್ತೆ ಬರ್ಚಿ ಇತ್ತೆ ಯಾನ ಒಂತೆ ಸೋತೆ ಎನ್ನ ಅಮ್ಮನ ಆಪ್ರೇಷನ್ ಆಂಡ್ ರಡ್ಡು ಸರ್ತಿ ಅಂಚ ಸೋತೆ ಇಜ್ ನಾವು ಇತ್ತುದನ್ನ ಯಾನ್ ದಾದಾನ ಒಂಜಿ ಮನ್ಪೊಡು ಬಂದು ಏನು ದಿತ್ತೆ ಯೂಟ್ಯೂಬ್ ದನಕ್ಕೆ ಯಾನ್ ಏತ್ ಯೂಟ್ಯೂಬ್ಗೆ ಏತ್ ಯಾನ್ ಇಂಪಾರ್ಟೆಂಟ್ ಕೊಟ್ಪೆ ಯಾನ್ ಇಲ್ಲದಕ್ಲಿಗೆ ಏತ್ ಯಾನ್ ಕ್ಯಾರ್ ಇಂಪಾರ್ಟೆಂಟ್ ಮನ್ಪೆ ಆತೆ ಯಾನ್ ಯೂಟ್ಯೂಬ್ಲ ಕೊರುಡು ದೇಪಂಡ ನಮ್ಮ ಒಂಜಿ ಬೆನ್ಪುಲಕ ಒಟ್ಟಾರೆ ಖುಷಿ ಬತ್ತಿಲಕ ಬರ್ಪಿನಿ ಜೈಕೊಂಜಿ ಟೈಮ್ ಉಂಡು ಆ ಟೈಮಿಗೂ ನಮ್ಮ ಕಾಣ್ಲಕ್ಕದು ಬೇಗ ಬೇಲೆ ಪೋಪುಂಡು ಪನ್ಪಿನ ಟೈಮ್ ಉಂಟು ಅಂಚನೆ ಯೂಟ್ಯೂಬ್ ಮನ್ಪುನಗಲ ಒಂಜಿ ಟೈಮ್ ಬೋಡು ಅಂಚ ಅವು ಪೂರ ಸಟ್ ಮನ್ಪುಡು ಬೊಕ ಐಟಿ ಮಸ್ತ್ ಪೊರ್ತು ಮಸ್ತ್ ಟೈಮ್ ಸ್ಪೆಂಡ್ ಮನ್ಪುಡು ಆಪುಂಡು ಯಾನ್ ಯೂಟ್ಯೂಬ್ಗೋಸ್ಕರ ಯಾನ್ ಒಂಜಿ ವೀಡಿಯೋ ಮಂತುಂಡ ಅವೆನ್ ಯಾನ್ ವೀಡಿಯೋ ಮಂತ್ ಆಯ್ಬೇಕು ಪೂರ ಆ ದಾನಗ ಅವೇನು ಕೂಡ ಎಡಿಟ್ ಮನ್ಪೊಡು ಬುರ್ಚಂಜೇನು ಕಟ್ ಮಂತ್ ಎಪ್ಪೊಡು ವೀಡಿಯೋ ಮಂತ ಫೋನಾಗ ಅವೇನು ಕೂಡ ಸಟ್ ಮನ್ಪೊಡು ಐಕ್ ದಾದನ ಕಂಟೆಂಟ್ ಪಾಡೋಡು ಅವು ಮತ್ತು ಆನಗ ಬಯ್ಯನಾಗ 4 ಗಂಟೆಗೆ ಏನು ಅಪ್ಲೋಡ್ ಮನ್ಪುಡು 4 ಗಂಟೆ ಮುಂಟೆಲ್ಲ ಅಪ್ಲೋಡ್ ಆಯ್ಚಿಂದಾಂಡ ಮನ್ನದಾನಿಗೆ 10 ಗಂಟೆ ಮನ್ಪೆ ಅಂಚ ಯಾನ್ ನಿಜನದೇ ತಂದ್ವೆ ಅದೆಲ್ಲ ಮನ್ಪೊಡು ಬಂದು ಎನ್ನದಿತ್ತೆ ರೀಲ್ಸ್ ಮಂತದೆ ಮೂಜಿ ಅವೇನು ಯಾನು ಟೈಮ್ ಸೆಟ್ ಮಂತಿಜ್ಜಿನ ಟೈಮ್ ಸೆಟ್ ಮಂತದು ಯಾನ್ ಅವ ಕೊರ್ಪುಂಡು ಯಾನ್ ಮಲ್ಪೊಡು ಪಂಡದು ಉಲ್ಲೆ ಆಂಡ ದಾದ ಮಲ್ಪುನು ಗೊತ್ತಿಪ್ಪುಜಿ ಫ್ಯೂಸ್ ಆತಂದು ಎಂಡ ಫೋನ್ ಉಂಡು 5G ಆಂಡ ಯಾವ ತೂಪುರು ಯಾವುಂಡು ಯಾನ್ ಬೊಕ್ಕ ಕನೆಕ್ಟ್ ಇತ್ಲ ಮಲ್ಪುನು ನೇಮ್ ಚಾನಲ್ ಮಲ್ಪುನು ಗೊತ್ತಾಪುಜಿ ಈ ರೀತಿ ಕುಡ್ಲ ಬಿರ್ವಾಸ್ ಪಾಡ್ದರ್ ಅಂಚ ಈ ನಿನ್ನ ಪುದರ್ದಾದ ಶ್ರೇಯ ಕುಂದರ ಅಂಡ
ನಿಕಲ್ನ ಊರುಡು ನಿಕಲ್ನ ಫೇಮಸ್ ಓ ಉಪ್ಪುಂಡು ಫೇಮಸ್ ಆದ ನಾವು ಇತ್ತೆ ಎನ್ನ ಕುಡ್ಲ ಬಿರುವಾಸ ಎಂಕುಲು ಬಿರುವಾಸ ನಕುಲು ಇತ್ತೆ ನಿಕಲ್ನ ಊರು ಉದ್ಯಾವರ ಪಂಡ ಗರ್ಲ್ಸ್ ದಾದ ಬರ್ಪಿನ ಪಾಡೋಡು ಎನ್ನ ಫಸ್ಟ್ ಕ್ರೇಜಿ ಬಾಕ್ಸ್ ಇತ್ತು ಕ್ರೇಜಿ ಬಾಕ್ಸ್ ದೆತ್ತಯಾನ್ ಕ್ರೇಜಿ ಬಾಕ್ಸ್ ದೆತ್ತದು ಇತ್ತೆ ಕುಡ್ಲ ಬಿರುವಾಸ್ ಇಂಕ ಅವು ಸಟ್ಟ ಆತನು ಪುದಾರ್ ದಾದಾನಲ ಒಂಜಿ ಎಡ್ಡೆ ನೇಮು ಇಜ್ಜ ನಿಕಲ್ನೇ ನೇಮ್ ದಿವೊಲಿ ಐತೆ ಶ್ರಾವ್ಯ ಕನ್ನಡ ತುಳು ವ್ಲಾಗ್ ಒಂದು ಪಾಡೋಡು ಅಂಚ ಉದ್ಯವರ ಚಾನಲ್ಸ್ ಪಾಡ ಎಡ್ಡೆ ಪೋಪು ಶೋಭಾ ಅಲೆ ಕೊಂಚ ಯೂಟ್ಯೂಬ್ ಮಲ್ಪೆರ ಒಂಜಿ ಎಡ್ಡೆ ಪುದರ್ ಪಂದ್ ಕೊರ್ಲ ಅಲ್ಲೇ ಸಟ್ಟ ಅವಡ ಪುದರ್ ಪಂಡ ಅಲ್ಲ ಶ್ರಾವ್ಯ ಕುಂದರ್ ಊರು ಉದ್ಯಾವರ ಮೊಬೈಲ್ ಮನ್ಪೊಲಿ ಅಕೌಂಟ್ ಓಪನ್ ಮಂತ್ ನಾನು ಒಂಜಿ ಪುದರ್ ಪಾಡ್ದು ಬೊಕೊಂಜಿ ಶಾರ್ಟ್ಸ್ ಒಂಜಿ 2-3 ಶಾರ್ಟ್ಸ್ ವೀಡಿಯೋ ಬಿಡೋಡು ಐಟ್ ಜನ ಬರ್ಪಿರ ತಗೋಡು ಸಬ್ಸ್ಕ್ರೈಬರ್ ಫ್ರೆಂಡ್ಸ್ ನಕ್ಲೆ ಮಾತ ರಿಕ್ವೆಸ್ಟ್ ಕಡ್ಪರೋಡು ಅಕುಲು ಮಾತ ಸಬ್ಸ್ಕ್ರೈಬರ್ ಹೊರಿ ಪೋಪುಂಡು ಅಲ್ತಕ್ಕ ನಮ್ಮ ಪಾಡಿನ ರೀಲ್ಸ್ನ ವಾಟ್ಸಪ್ಡು ಲಿಂಕ್ ಪಾಡೋಡು ಎನ್ನ ನೇಮು ಶ್ರಾವ್ಯ ಕುಂದರ್ ಅದೇ ಇಜ್ಜಿದ SK ತುಳು ಬ್ಲಾಗ್ ಪಾಡೋಡ ತೂಪಿನಿ ಎಡ್ಡೆ ರೀಚ್ ಆವೆ SK ಉಂಡು ಚಾನಲ್ ಉಂಡು ನಮ್ಮ ಓ ಚಾನಲ್ ಮಸ್ತ್ ಇತ್ತಿನ ಪೋಪುಜಿ SK ಉಂಡು ಎನ್ನ ಕುಡ್ಲ ಬಿರ್ವಾಸ್ ಕುಡ್ಲ ಉಂಡು ಖಾಲಿ ಬಿರ್ವಾಸ್ ಚಾನಲ್ ಉಂಡು ಅಂಚ ಮತ್ತೊಂಡು ಅವು ಮಾತ ಪೋಪುಜಿ SK ಚಾನಲ್ ಉಂಡು SK ಉಂಡು ದಯಪಂಡೆ ತೂತೆ SK ಚಾನಲ್ ಉಂಡು SK ತುಳು ಬ್ಲಾಗ್ ಅವು ಪೋಪುಜಿ SK ಪುದರ್ ಅವೇ ಬರ್ಪಿನ್ಗಲ್ಲ ಅಂಡ್ ಆಯ್ತು ಚಾನಲ್ ಗೊಂಜಿ ಪುದರ್ದಿಲ್ಲ ಸಂದೇಶ್ ದೇವಾಡಿಗ ಹಾಯ್ ಬಲೆ ಲೈಕ್ ಕೊರ್ಲೇವೆ ಬನ್ನಾಗ ದಿದ್ರೆ ಬರ್ಪುಂಡಿ ಐಕ್ಯ ಅಂತ ಬರ್ತೀನಿ ಶೋಭಾ ಒಂಜಿ ಪುದರ್ ಬನ್ನಿ ಆ ಚಾನಲ್ಗೆ ಆಲ್ ಎಡ್ಡೆಲ್ಲ ಅಲ್ಲಿ ಟೀಚರ್ ಆತ ಮೋಲ್ ಶೋಭಾ ಟೀಚರ್ ಅಲ್ಲಿ ಪನ್ಪೋಲ್ ಶೋಭಾ ಪೋಯಲ್ಲ ಅಜ್ಜಿ ನಡೆ ಓಕೆ ತೂಕ ಎನ್ನ ಆಪುಂಡು ಪಂಡುದು ಯೋಚನೆ ಮಲ್ಪ ಫಸ್ಟ್ ಒಂಜಿ ಅಕೌಂಟ್ ಓಪನ್ ಮಂತಿಲ್ಲ ಯೂಟ್ಯೂಬ್ಡು ಓಪನ್ ಮನ್ಪು ಒಂಜಿ 2-3 ಶಾರ್ಟ್ಸ್ ವೀಡಿಯೋ ಪಾಡು ಅಲ್ತರ ಪಕ್ಕ ಬ್ಲಾಗ್ ಇಲ್ಲಿ ಒಂಜಿ ಮಿನಿ ಬ್ಲಾಗ್ ಮನ್ಪು ರೀಚ್ ಆಪು ಕಂಟೆಂಟ್ಸ್ ಎಡ್ಡೆ ಬೋಡು ತಮ್ಲೈನ್ ಮನ್ಪೋಡು ಅಂಚ ಆಯ್ನ ತಾಪುಡು ಹೆಂಗೆ ದಾಲ ಗೊತ್ತಿಜ್ಜಿ ಎತ್ತ ಯೂಟ್ಯೂಬ್ದ ಬಗ್ಗೆ ಹೆಂಗೆ ದಾಲ ಗೊತ್ತೇ ಇಜ್ಜಿ ಯಾನು ಯೂಟ್ಯೂಬ್ ಸರ್ಚ್ ಮಂತ್ದು ಅಲ್ತು ಬೊಕ್ಕ ಯಾನು ಒಂಚೂರು ಸ್ಟೆಪ್ ಹೋಯ್ನಿ ಯಾನ್ ಕೇರ್ಲ ಪಂತಿಜೇರು ಶ್ರಾವ್ಯ ಕೇರ್ಲ ಪಂತಿಜೇರು ಯೂಟ್ಯೂಬ್ ಮನ್ಪುಲ ಪಂಡದು ಬೊಕ ಪಂದಲ ಕೊರ್ತುಜೇರು ಕೇರ್ನಾಗ ಯಾನ್ ದಾದ ಮಂತೆ ಯೂಟ್ಯೂಬ್ನ ಒಂಜಿ ಸರ್ಚ್ ಮಂತೆ ಹೌ ಟು ಯೂಟ್ಯೂಬ್ ಚಾನಲ್ ಮನ್ಪುನ ಪೂರ ಪಾಡಿ ಅಕುಲು ಎಂಚ ಕ್ರಿಯೇಟ್ ಮನ್ಪುನು ಐಕ್ ಬೊಕ್ಕ ಎಂಚ ಯಾನ್ ಶಾರ್ಟ್ಸ್ ವೀಡಿಯೋ ಪಾಡೋಲಿ 7 ಗಂಟೆ ಪಾಡೋಲಿ ಐಕ್ ದಾದ ಪಾಡ್ರಿಂಡು ಪೂರ ಯಾನ್ ಚಾನಲ್ ಸರ್ಚ್ ಮಂತೆ ಅಲ್ತಿರು ಬೊಕ್ಕ ಅನ್ನಗ ನಮ್ಮ ಕವು ಹೆಂಗೆ ತೆರಿಯಂದೆ ಪೋಂಡು ಬೊಕ್ಕ ಯಾನೇ ಕಲ್ತೈತೆ ಇನ್ಶಾರ್ಟಡ್ ಇಜ್ಜನೆ ಕೇನ್ ಮಾಸ್ಟರ್ ಎಡಿಟ್ ಮನ್ಪೋಡು ಇಲ್ಲದನ್ನೇ ಬ್ಲಾಗ್ ಮನ್ಪೊಲಿ ಇಲ್ಲಡುಂತೊಂದು ಎಂಗಲ್ಲ ಇಲ್ಲಿ ಹೋಮ್ ಟೂರ್ ಮನ್ಪೊಲಿ ಇಲ್ಲಾಡು ಜನವಲೇರು ಅಡುಗೆ ಮನ್ಪುನ ಅವಡು ಪ್ರತಿ ಒಂಜಿ ನೆಟ್ಟಲ ಬ್ಲಾಗ್ ಮನ್ತಂಪೋಂಡ ಪಂಡ್ರಲ್ಲ ಆಪುಜಿ ರೀಚ್ ಆಯರ್ಲ ಉಂಡು ತೂಕ ಎಡ್ಡೆ ಪುದರಿತ್ತನೆ ನಾನು ವಾಟ್ಸಪ್ ಸೆಂಡ್ ಮನ್ಪನಿಕೆ ಓ ಅಣ್ಣ ಸೆಟ್ ಮಂತ್ ದೈಕೊಂಜಿ ಲೋಗ ಮಂತದು ಎನ್ನ ಉಂಡದ ಅಂಚ ಮಂತದ್ದು ಪಾಡ ಜನಕ್ಲೆಗು ಚಾನಲ್ ತೂನಗ ಒಂತೆ ಒಯ್ಪೊಡು ನಮ
ಜನಕುಲು ಚೈತ ನಮ್ಮ ಮಿತ್ತದ ಒಂಜಿ ಬ್ಯಾನರ್ ಉಂಡತ ಆ ಬ್ಯಾನರ್ ತುನಗ ನಕ್ಲಿಗ್ ಖುಷಿ ಆವಡು ಒಂದು ದಾದನ ಉಪ್ಪೋಡು ಅಕ್ಲಿಗೆ ಒಂಚಿ ಅಟ್ರಾಕ್ಷನ್ ಆವಡು ತುನಗ ಈ ಅವು ಲೋಗ ಮಾತ ಮನ್ಪರೆ ಗೊತ್ತಾಪುಂಡತ ಅವು ಪೂರ ಮನ್ಪುಲ ಸೆಟ್ ಮಂತದು ತೂಯರ ನಮಕ್ಕೆ ಒಂಜಿ ಪೊರ್ಲು ತೋಜೋಡು ನಮ್ಮ ಕಲ್ಚರ್ದ ಬಗ್ಗೆ ಪಾಂಡಲ ಯಾವಳು ನಿಕ್ಲಿಗೆ ಹಳ್ಳಿ ಉಂಡ ಹಳ್ಳಿ ಯಾವಳು ಸಿಟಿಯಾ ಶೋಭ ಪೋಯಿನಾ ಬಾಣದಿಂದ